ಪಿಲಾರ್ ಶ್ರೀ ಮಹಾಲಕ್ಷ್ಮಿ ಮಂದಿರದ ವತಿರ್ದು ಲಾಕ್ಡೌನ್ ಸಂಕಷ್ಟಡುಪ್ಪುನ ಪರಿಸರದ 100 ಜನಕ್ಕೆ ದಿನ ಬಳಕೆದ ಆಹಾರ ಕಿಟ್ಲೆನು ಐತಾರ ಮಂದಿರಡು ವಿತರಣೆ ಮಲ್ತೇರು. ಮಂದಿರದ ಪ್ರಧಾನ ಅರ್ಚಕರು ಶ್ರೀ ಬೋಜಗಟ್ಟಿ ಶ್ರೀ ಮಹಾಲಕ್ಷ್ಮಿ ಸಾನ್ನಿಧ್ಯಡು ಪೂಜೆ ನಡಪಾದು ಪ್ರಾರ್ಥನೆ ಮಲ್ತೇರು. ಮಂದಿರದ ಗೌರವ ಅಧ್ಯಕ್ಷರು ಶ್ರೀ ದಿವಾಕರ್ ಬಗಂಬಿಲ ಕಿಟ್ಟಲೆಯನ್ನು ವಿತರಣೆ ಮಾಡಿದ ಲಾಕ್ಡೌನ್ ದಾತ್ರ ಈ ಪರಿಸರಡ್ಲ ದಿಂಜ ಜನ ಬಂಗಡುಳ್ಳಿರು ಅಂಚಿನಕ್ಲೆಗು ಒಂತಾಂಡಲ ಸಗಾಯ ಆಫ್ನ ನಿಟ್ಟಿಡು ಮಂದಿರದ ವತಿರ್ದು ದಾನಿಲಿನ ಸಹಕಾರಡು ಆಹಾರ ಸಾಮಗ್ರಿಗಳನ್ನು ಮಹಾಲಕ್ಷ್ಮಿನ ಪ್ರಸಾದ ರೂಪವಾದ ಕೊರೊಂದುಲ್ಲ ಇಂದಿರ್ದು ಅಕ್ಲೆಗು ಎಡ್ಡೆ ಆವಡು ಕೊರೋನಾ ಜಗತ್ತಿರ್ದು ನಾಶ ಆವಡು ಪಣದ ಹಾರೈಸಿರು. ನಮ್ಮ ಒಂಜಿ ಕಿಟ್ ವಿತರಣೆ ಮುಲ್ಪ ಕ್ಷೇತ್ರದ ಪರವಾದ ನಮ್ಮ ಇನಿ ಒಂಜಿ ಕೋವಿಡ್-19 ನೆತ್ತ ಪ್ರಕಾರ ಒಂಜಿ ಕಿಟ್ ವಿತರಣೆ ಮಲ್ತೊಂದುಲ್ಲೆಂಗ್ಲು ಪಂಡ ನಮ್ಮ ಈ ಪರಿಸರಡು ಪ್ರತಿ ವರಿಲ ಮುಲ್ಪ ಕಷ್ಟದಕ್ಲೆ ಇಪ್ಪುನ ಒರೇ ಏರ್ಲ ಒಂಜಿ ದುಡ್ಡಿತ್ತಿನ ಮಸ್ತ್ ಆ ರೀತಿ ಇಜ್ಜಂದಿನ ಈ ಮಸ್ತ್ ಕಷ್ಟದ ಈ ಪರಿಸ್ಥಿತಿ ಈಗ ಮಹಾಲಕ್ಷ್ಮಿ ಮಂದಿರದ ಮೆಂಬರ್ನಾಗಲು ಅಂಚನೆ ಪೂರ ಪರಿಸರದ ಕೆಲವು ದಾನಿನಾಗ್ಲ ಮುಖಾಂತರ ಇನಿ ಕಿಟ್ಟನ್ನು ಒಂದು ಎಡ್ಡೆ ರೀತಿ ಅಪ್ಪೇನ ಪ್ರಸಾದ ಬಣದು ಮಾತಾಗ್ಲಿ ನೀನು ಈ ದಿನದ ನೀ ಕೊರೊಂದಲ್ಲ ಮಾತಾಡಲ್ಲ ಅಂಚ ಆ ಕಿಟ್ಟನ್ನು ಇದೊಂದು ಹೋಗಿನಾಗ್ನ ಆಗ್ಲೇ ಮಾತಾ ಅಪ್ಪೆ ಮಹಾಲಕ್ಷ್ಮೀ ದೇವಿ ಎಡ್ಡೆ ರೀತಿ ಅಕ್ನ ಜೀವನ ಆವಾಡು ಅಂಚೆನೆ ನನ್ನ ದುಂಬುಗಳ ಮುಗ್ದ ಅಪ್ಪೆನ ಪ್ರಸಾದ ಏರ್ಪದೊಂದು ಪೋಪೇರ ಅಕೊಲ್ಲ ನನ್ನ ದುಂಬಾಗಿ ಅಕ್ಕಲ್ಲ ಒಂಜಿ ಸೇವೆ ಮಲ್ಪಂಜಿನ ಒಂಜಿ ಅವಕಾಶ ಅಪ್ಪೆ ಮಲ್ತಿಪಾಡು ಅಕ್ಲೆಲ್ಲ ಉದ್ಧಾರ ಮಲ್ಪಾಡು ಅಂಚೆನೆ ಅಕ್ಲೆಲ್ಲ ಆಯುಷ್ಯ ಆರೋಗ್ಯ ಭಾಗ್ಯ ಬರಡು ಅಂಚೆನೆ ನಮ್ಮ ಪರಿಸರದ ಮಹಾಲಕ್ಷ್ಮಿ ಮಂದಿರದ ಸದಸ್ಯರು ಅಂಚನೆ ಮಹಾಲಕ್ಷ್ಮಿಯ ಮಹಿಳಾ ಮಂಡಲದ ಸದಸ್ಯರು ಅಧ್ಯಕ್ಷರು ಕಾರ್ಯದರ್ಶಿ ಅಂಚನೆ ಊರ್ದ ಪರವಾದ ಮಾತೆರೆಗಳ ಅಪ್ಪೆ ಎಡ್ಡೆ ಮಲ್ಪಡು ಪ್ರಾರ್ಥನೆ ಮಲ್ತೊಂದು ಇನಿ ದಾನಿನಾಗ ಮುಖಾಂತರಲ್ಲ ಈ ಮಹಾಲಕ್ಷ್ಮಿ ಮಂದಿರದ ಮುಖಾಂತರಲ್ಲ ಈ ಒಂಜಿ ಸೇವೆನಾಗಲು ಮಲ್ತೊಂದಿಲ್ಲ ಆ ದಾನಿನಾಗ್ಲೆಗಳ ಅಪ್ಪೆ ಮಹಾಲಕ್ಷ್ಮಿ ಎಡ್ಡೆ ಮಲ್ಪಾಡಿ ಅಂಚೆನೆ ಊರ್ದಾಗಲ ಮಾತು ಎಡ್ಡೆ ಮಲ್ತೊಂದು ಕುಡೋರ ದೇವರ ಪ್ರಾರ್ಥನೆ ಮಲ್ತೊಂದು ಈ ಇನಿ ಮಲ್ಪನಂಚಿನ ಈ ಕಾರ್ಯ ಶಾಶ್ವತವಾದ ನನಲ ಮಲ್ಪನಂಚಿನ ಒಂಜಿ ವ್ಯವಸ್ಥೆಯನ್ನು ಅಪ್ಪೆ ಮಹಾಲಕ್ಷ್ಮಿ ಮಂದಿರ ಮಲ್ಪುನ ವ್ಯವಸ್ಥೆಯನ್ನು ಅಪ್ಪೆ ಮಲ್ಪಾಡು ಮಾಡ್ಕೊಂಡು ಒಂದು ಪ್ರಾರ್ಥನೆ ಒಟ್ಟಿಗೆ ಈ ಒಂಜಿ ವಿತರಣೆ ಮಲ್ಪನಂಚಿನ ಕಿಟ್ ಅಪ್ಪೆನ ಒಂಜಿ ಪ್ರಸಾದ ಬಣ್ಣದು ಮಾತೆಲ್ಲ ತೆತ್ತೊಂದು ಪೋದು ಮಾತೆಲ್ಲ ಎಡ್ಡಾಡೋಣ ಒಂಜಿ ಆಸೆ ಅಲ್ಲ ಅಂಚೆನೆ ಈ ಪರಿಸರ ಇತ್ತಿನಂಚಿನ ಈ ಕೋವಿಡ್-19 ಎಂಚಿನ ಒಂದು ಸಾಂಕ್ರಾಮಿಕ ರೋಗ ಉಂಟ ಅವಳ ದೂರವಾಡು ಈ ಗ್ರಾಮದ್ದು ಪಾಡು ಈ ರಾಜ್ಯದ್ದು ಪಾಡು ಅಂಚೆನೆ ಈ ದೇಶದ ಪಾಡು ಅಂಚೆನೆ ಈ ವಿಶ್ವದ ಪಾಡು ಬಣ್ಣದು ಅಪ್ಪೆಡ ಮಾತೆರ ಕೈ ಮುಗಿದು ಪ್ರಾರ್ಥನೆ ಮಲ್ತೊಂದಲ್ಲ ಮಾತೆರೆ ಎಡ್ಡೆ ಮಲ್ಪಾಡು ತಂಗ್ಳು ಕೊರ್ಪಿನ ಆಹಾರ ಒಂತೆ ದಿನಕ್ಕೆ ಯಾವು ಆಂಡ ಕಷ್ಟ ಕಾಲಡು ಒಂತೆ ಸಗಾಯಲ ಮಲ್ಲನೆ ಆಪುಂಡು ಮಹಾಲಕ್ಷ್ಮಿ ದೇವರಿನ ಈ ಪ್ರಸಾದ ಅಕ್ಲೆಗ್ ದುಂಬಗ್ ನನಲಾತು ಅನುಕೂಲನು ಮಲ್ತು ಕೊರಡು ಬಂಡದ ಮಂದಿರದ ಗೌರವ ಸಲಹೆಗಾರರು ಶ್ರೀ ಶೇಖರ್ ಗಟ್ಟಿ ಮಜಲ್ ಸಂದೇಶ ಕೊರಿಯರು. ಪಿಲಾರ್ ಮಹಾಲಕ್ಷ್ಮಿ ಮಂದಿರದ ಪರವಾದ ನಮ್ಮ ಗೌರವಾಧ್ಯಕ್ಷರು ದಿವಾಕರಣ್ಣನ ನೇತೃತ್ವಡು
ಅಂಚನೆ ಮಂದಿರದ ಮಾತಾ ಸದಸ್ಯರನ್ನೆಲ್ಲ ಬಕ್ಕ ನಮ್ಮ ಊರದ ಧಾನ್ಯನಕ್ಲನ್ನೆಲ್ಲ ಸಹಾಯ ಹಿಡಿದು ಈ ಒಂಜಿ ಕಿಟ್ ವಿತರಣೆ ಕಾರ್ಯಕ್ರಮನು ನಮ್ಮ ಇನಿ ದೀತ ನಮ್ಮ ಊರೇರೆಲ್ಲ ಗೊತ್ತಿತ್ತಲ್ಲ ಕನೆ ಬಹುಶಃ ಒಂಜಿ 2 ತಿಂಗಳದ ಮುಟ್ಟ ಆಂಡ್ ಈ ಒಂಜಿ ಕೊರೋನಾ ಪಂಪನ ಮಹಾಮಾರಿ ನಮ್ಮ ಇಡೀ ದೇಶ ಹಿಡಿದು ನಮ್ಮ ದೇಶಕ್ಕೆ ಬರ್ತದೆ ಮತ್ತು ನಮ್ಮ ಊರುಗಳ ಬರ್ಪನಂಚಿನ ಒಂಜಿ ಮುಟ್ಟಗೂ ಎತ್ತದನು ಅಯ್ನ ನಮ್ಮ ಮಾತೆರ್ಲ ಒಂಜಿ ಒಗ್ಗಟ್ಟಾದ ಅಯ್ನಾತ್ ಅಂತರನ್ನು ಕಾಪಾಡದು ಈ ಒಂಜಿ ಮಹಾಮಾರಿನ ನಮ್ಮ ಊರುಡ್ದತ್ತು ನಮ್ಮ ದೇಶ ಹಿಡ್ದತ್ತು ನಮ್ಮ ಜೀವಕರಣೆ ಮಲ್ಲಿಗೆ ನಮ್ಮ ಜಗತ್ತಿರದೆ ನಮ್ಮ ಅಯ್ನ ಬಲಿಪವ ಲೆಕ್ಕ ನಮ್ಮ ಮಾತೆರ್ಲ ಈಗ ಸಹಕಾರ ಕೊರಡು ಅಂಚನೆ ಈತ ನಮ್ಮ ಏರು ಒಂಚೂರು ಆರ್ಥಿಕವಾದ ಹಿಂದುಳಿದೇರ ಅಕ್ಲೆಗೆ ಕೊರ್ಪನಂಚಿನ ಬಹುಶಃ ಒಂಜಿ 100 ಜನಕ್ಕೆ ಅದನ್ನು ತಯಾರು ಮಾಡ್ತೇವೆ ನಮ್ಮ ಸುತ್ತಮುತ್ತದ ಒಂಜಿ ಆರ್ಥಿಕವಾದ ಹಿಂದುಳಿದನಂಚಿನ ಈ ಕುಟುಂಬದಕ್ಲಿಗೆ ನಮ್ಮ ಈ ಒಂಜಿ ಕಿಟ್ಟನ್ನು ವಿತರಣೆ ಮಂತಂದಲ್ಲ ಅಕ್ಕಲು ಅವದಲ್ಲ ಅಕ್ಕನ ಜೀವನ ಪರ್ಯಂತ ಆಪನ ಅಂದತ್ತು ಒಂಜಿ 4 ದಿನ ಕಾಂಡಲ ನಮ್ಮ ಒಂಜಿ ಮಂದಿರ ಹಿಡಿದು ಒಂಜಿ ಸಹಾಯ ಆವಡು ಪನ್ಪನ ಒಂಜಿ ಉದ್ದೇಶಡು ನಮ್ಮ ಈ ಒಂಜಿ ಕಾರ್ಯಕ್ರಮವನ್ನು ದೀತ ಅಂಚಾದ ಆಯ್ಕೆ ಏರು ಫಲಾನುಭವಿನ ಆಯ್ಕೆ ಮಂದಾರ ಅಕ್ಕಲು ಪೂರ ಈ ಒಂಜಿ ಕಿಟ್ಟನ್ನು ದೆತ್ತೊಂದು ಈ ಮಂದಿರದ ಜೀವಕರಣೆ ಮಲ್ಲಿಗೆ ಈ ಮಂದಿರದ ಒಂಜಿ ಮಹಾಲಕ್ಷ್ಮಿನ ಪ್ರಸಾದ ಬಂಡದ ಇನ್ನು ದೆತ್ತೊಂದು ಬೋದು ಇದು ತಲ ಒಂಜಿ ಶಾಶ್ವತವಾಯಿನ ಒಂಜಿ ಇಂದು ಹತ್ತು ಆಂಡಲ ಒಂಜಿ ಎಲ್ಲೆ ಮಟ್ಟದ ಪರಿಹಾರ ಬಂಡದಿನ ಎಂತೊಂದು ಐನು ಮಾತೆಲ್ಲ ಸ್ವೀಕಾರ ಮಾಡ್ಕೊಡು ಬಂಡದು ನಾನು ಮಂದಿರದ ಪರವಾದ ಮಾತಾ ಸದಸ್ಯರನ್ನ ಪರವಾದ ಇನಿ ಪ್ರಾರ್ಥನೆ ಮಾಡ್ತದೆ. ಶ್ರೀ ಮಹಾಲಕ್ಷ್ಮಿ ಮಂದಿರದ ಅಧ್ಯಕ್ಷರು ಶ್ರೀ ರಮೇಶ್ ಗಟ್ಟಿ, ಉಪಾಧ್ಯಕ್ಷರು ಶ್ರೀ ಸುರೇಶ್ ಗಟ್ಟಿ, ಪ್ರಧಾನ ಕಾರ್ಯದರ್ಶಿ ಶ್ರೀ ಆನಂದ ಗಟ್ಟಿ, ಕೋಶಾಧಿಕಾರಿ ಶ್ರೀ ಪ್ರಸಾದ್, ಜೊತೆ ಕಾರ್ಯದರ್ಶಿ ಶ್ರೀ ತನ್ರಾಜ್, ಮಹಿಳಾ ವಿಭಾಗದ ಅಧ್ಯಕ್ಷರು ಶ್ರೀಮತಿ ಶೋಭಾ ಪ್ರವೀಣ್ ಗಟ್ಟಿ, ಗೌರವ ಅಧ್ಯಕ್ಷರು ಶ್ರೀಮತಿ ಸವಿತಾ ದಿವಾಕರ್, ಪ್ರಧಾನ ಕಾರ್ಯದರ್ಶಿ ಶ್ರೀಮತಿ ರಚಿತಾ ದಿನೇಶ್ ಗಟ್ಟಿ, ಆಹಾರ ಕಿಟ್ ವಿತರಣೆಗೆ ಸಗಾಯಿ ಮಲ್ತಿನ ದಾನಿಲು, ಸೋಮೇಶ್ವರ ಪುರಸಭಾ ಸದಸ್ಯರು ದೀಪಕ್ ಪಿಲಾರ್, ಶ್ರೀಮತಿ ಸುಜಾತಾ ಜಯಂತ್ ನಾಯ್ಕ್, ಪ್ರೇಮಾನಂದ ಪಿಲಾರ್, ಅಜಂತ ಪಿಲಾರ್, ಪ್ರವೀಣ್ ನಾಯ್ಕ್, ಶ್ರೀಮತಿ ಭಾರತಿ ಶೆಟ್ಟಿ, ಸುಬ್ರಾಯ ಗಟ್ಟಿ, ವಂಶಿ ಗ್ಯಾರೇಜ್ ಹರಿ, ವಾಣಿ ಸುನಿಲ್, ಲತಾ ಮಹೇಶ್ ರಾವ್, ನಮ್ರತಾ, ಚೇತನ್ ಗಟ್ಟಿ, ಸತೀಶ್ ಗಟ್ಟಿ, ಶಾರದಾ ಪಿಲಾರ್, ವಸಂತಿ ರಾಜೀವ ಗಟ್ಟಿ, ಮನೋಜ್ ಶೆಟ್ಟಿ, ಉಷಾ ಶೆಟ್ಟಿ ಇಂಚಿತಿ ಪ್ರಮುಖರು ಕಾರ್ಯಕ್ರಮದ ಪಾಲ್ಪಡೆದು ಸಾಮಾಜಿಕ ಅಂತರನ ಕಾತೊಂದು ಆಹಾರ ಕಿಟ್ಟನ್ನು ವಿತರಣೆ ಮಾಡ್ತಾರೆ.